ತುಳುನಾಡ ಬಂಧುಲೆಗ್ ಸೋಲ್ಮೇಲು ನಮಸ್ಕಾರ. ಯಾನು ಭಾನುಮತಿ ಶೆಟ್ಟಿ ಜರ್ಮನಿ ಹಿಡ್ದು ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಹಿಡ್ದು ಪಾತಿರ್ನುಲ್ಲೆ. ಇನಿ ಯಾನು ಒಂಜಿ ಹೊಸ ಜಾಗೋಗು ಬೈದೆ ಐತ ಪುದರ್ ಬಾದ್ ರೋತೆನ್ಫೆಲ್ಡ್ ಪಂಡ್ ಜರ್ಮನಿಡ್ ಅಂಚ ತೂಲೆ ಅಲ್ಪ ನಮ್ಮ ಪೋಯಿ ಯಾನು ಪೋನಾಗ ನಿಕಲೆಗ್ ಅವಿನ ತೋಜಾವೆ ಒಂಜಿ ಎಳ್ಳಿಯ ಜಾಗ ಒಂದಿಕ್ ಮುಲ್ಪ ಪೂರ ಹೆಲ್ತ್ ರಿಸಾರ್ಟ್ ಪೂರ ಉಂಡು. ಮಸ್ತ್ ಜನ ಪೂರ ಬೇತೆ ಬೇತೆ ಕಡೆ ಪೂರ ಬರ್ಪೇರು. ಹಾಗೆ ಮುಲ್ಪ ಮಸ್ತ್ ಜನಕ್ಕುಲು ಬೇತೆ ಬೇತೆ ಕಡೆ ಪೂರ ಬರ್ಪೇರು. ಮುಲ್ಪದ ಒಂದು ಇಂಚಿನ ಬರ್ಪೇರದ ಗಾಳಿ ಬೊಕ್ಕ ಒಂದು ಹವೆ ಪೂರ ಮಸ್ತ್ ಲಾಯ್ಕ್ ನಮ್ಮ ಆರೋಗ್ಯಗ್ ಅಂಚ ಮಸ್ತ್ ಜನ ಎಡೆಗೆ ಬರ್ಪೇರು. ಅದೇ ಕೂಲೆ ಮುಲ್ಪದ ಪುರ ಕಟ್ಟಣಲು ಬಾರಿ ಕೊರ್ಲು ದುಂಬುದ ಪುರ ಅಂದು ನಮ್ಮ ಪನ್ಪತ ಪಿರಾಕದ ಬಣ್ಣದು ಅಂಚನೆ ಒಂದು ಪಿರಾಕದ ಪುರ ಕಟ್ಟಣಲು ಜನನೇ ಇಜ್ಜಿ ಕಾಣೆ ಒಂಜಿ ಒರ್ಮ ಗಂಟೆದ ಪೊರ್ತು ಅಂದು ಅಂಗಡಿಲು ಪೂರ ಬಂದುಂಡು. ಇತ್ತೆ ಕೊರೋನಾತ ಅಂಚಾದ ಪೂರ ಅಂಗಡಿಲು ಬೆತ್ತಿಜಿ ಮುಲ್ಪ ಒಂಜಿ ಎಲ್ಯ ಒಂದೊಂಜಿ ಬಾರಿ ಪೊರ್ಲುದ ಉಂಡು ತೂಲೆ ಮುಲ್ಪ ಅಂಗಡಿಲು ಪೂರ ಉಂಡು. ಒಂದು ಇತ್ತೆ ಉಲಾಯಿ ಇಟ್ಟು ಮುಲ್ಪ ಒಂಜಿ ಒಂದೆತ್ತ ಮಾಸದ ಒಂದು ಪೂರ ಉಂಡು. ಬೊಕ್ಕ ಮುಲ್ಪ ತೋರೆ ಒಂಜಿ ಹೋಟೆಲ್ದ ಲೆಕ್ಕನೆ ಪಂಡ ರೆಸ್ಟೋರೆಂಟ್ ಅವೆ ಮುಲ್ಪ ಪೂರ ಎಲ್ಲೆಲ್ಲಿ ಅಂಗಡಿಲು ಪೊರ್ಲು ಮಂತದ್ದು ಪಂಡ ಒಂಜಿ ಉಂದೇಟ್ ಪೋಯಿನ ಲೆಕ್ಕ ಬಾರಿ ಪೊರ್ಲು. ಮುಲ್ಪ ಕೆಲವು ಜಾಗೆಲು ಮಸ್ತ್ ಲಾಯ್ಕ್ ನಂದು ತೂಪಿನನು ನಿರ್ಮಲ ಉಂಡಾತ ಒಂಜಿ ಕಜವಲ ಇಜ್ಜಿತ್ತು ಮುಂದೆ ಮುಲ್ಪ ಬಲೆ ಅವು ಔಫ್ ವಿಡ ಝೇನ್ ಪಂಡ ಹೋದು ಬರ್ಪ ಪಂದು ಔಫ್ ವಿಡ ಝೇನ್ ಪಂಡ ಹೋದು ಬರ್ಪ ಪಂಡದು ನೆಕ್ ಆ ಉಂದೇಕ್ ಪನ್ಪೇರು ಸಲೀನೆ ಪಂದು ಅವು ಪೂರ ಪಂಡ ಒಂದು ನೀರು ಬರ್ಪಿನ ಒಂದು ಹೈಟ್ ಎಡ್ಡೆ ನೀರು ಜೀವಗೆಡ್ಡೆ ಅಲ್ಲಿ ಒಂದೊಂಜಿ ಮುಲ್ಪ ಒಂಜಿ ಕನ್ಸರ್ಟ್ ಹಾಲ್ ಪಂಡದು ನೆತ್ತ ಉಲಾಯಿ ಮುಲ್ಪ ಪೂರ ಒಂಜಿ ಉಂದಿತ್ತುಂಡು ನೀರ್ದ ಒಂದು ನೆನಪಿರತ್ತ ಒಂದು ಅಂಚಿಡ್ದು ಪೂರ ಇಲ್ಲುಲು ಮೆಲ್ಲ ಮೆಲ್ಲ ಪಂಡ ಫ್ಲ್ಯಾಟ್ದ ಲೆಕ್ಕನೆ ಅವು ಪೂರ ಇಂಚಿಡ್ದು ಒಂಜಿ ಮಲ್ಲ ಪಾರ್ಕ್ ಉಂಡು ಅಟ್ ಬರ್ತದು ಜನಕುಲು ಕುಲ್ಲರೆ ತುಲೆ ಆ ಬೊಲ್ದು ಉಂಡತ ಅವು ಪೂರ ಬೆಂಚುಲು ಅಂದು ಮುಲ್ಪದ ಹವೆ ಬಾರಿ ಲಾಯ್ಕ್ ಬಂದು ಒಂದು ದುಂಬುದ ಮಾತ ಪಿರಾಕದ
ಮತ್ತು ನಮ್ಮ ಕೂಡ ಇಂಚಿ ಬಂದಾಗ ಅವು ಪೂರ ಒಂದು ರೆಸ್ಟೋರೆಂಟ್ ಅಂಚಿಡ್ದು ಒಂದೊಂದು ಪಂಡ ಮಧ್ಯದ ತಾದಿ ಒಂದೊಲೆ Herzlich willkommen ಪಂಡ ಸ್ವಾಗತ ಪಂಡ ಹೃದಯಪೂರ್ವಕ ಸ್ವಾಗತ ಹೃದಯಪೂರ್ವಕ ಸ್ವಾಗತ ಮನಸ್ಸಿಗೆ ಖುಷಿ ಆಗ್ತದೆ ನಡ್ತೊಂದು ಪೋನಾಗ ಒಳ್ಳೆ ಒಂದೊಂಜಿ ಅಲ್ಪನೆ ಹಂಚಿಡ್ದು ಕುದುರೆದ ಒಂದು ಐಕಲು ಮೇಯ್ಪುನಿ ಅಂದು ಕಾಣೆ ಬೇಗ ಅಂಚದು ಮಬ್ಬು ಉಂಡು ಮಂಜು ಪನ್ಪೆರತ ಒಂದು ತುಲೆ ಒಂದು ಕಾಡು ನೆತ್ತ ಉಲಾಯಿ ಕಾಡೆ ಮರ ತುಲೆ ಇತ್ತೆ ಒಂದು ಇಜ್ಜಿ ದಾಲ ಪಂಡ ಇರೆ ಐತೆ ಉಪ್ಪರಿನೇ ಇಜ್ಜಿ ಅಂಚ ಖಾಲಿ ಕ್ರಿಸ್ಮಸ್ದ ಮರ ಉಂಡತ ಐಟು ಮಾತ್ರ ಇರೆ ಆತೆ ಪಚ್ಚೆ ಅಂಡ ಮುಂದೆಟ್ಟು ಪೂರ ದಾಲ ಇರೆನೇ ಇಜ್ಜಿ ನನ್ನ ಒಂದು ಮೊಕಲು ಪೂರ ಕಾಡನ್ನು ಏತು ಪೊರ್ಲು ದೀಪೆರು ಅಂತ ಬೊಕ ಮರ ಒಂದು ಅಂಡಲ ಅವನು ಪಾಡ್ವೇರು ಅವನು ಎಕ್ಕ ಬೋರ್ಡ್ ಆಪುಣತ ಕೆಲವು ಈ ಬಾರ್ಬಿಕ್ಯೂ ಮಲ್ಪುನ ಕುಲು ಪೂರ ತುಂಡು ಮಲ್ತದವಿನ ಮಲ್ಪೇರು ತುಲೆ ಒಂಜಿ ಕಟ್ಟೋಣ ಅವು ಒಂದು ಅಂಚಿನ ಚರ್ಮದ ಒಂದು ಆಸ್ಪತ್ರೆ ಒಂದು ಪಂಡ ಸ್ಕಿನ್ ಕ್ಲಿನಿಕ್ ಅಂತ ಕಟ್ಟೋಣ ಅಂತೂ ನಾಗ ಖುಷಿ ಆಪು ಜನ ಗೊತ್ತಲೆ ಅವು ಮಸ್ತು ಅಂಚಿಡ್ದು ಉಂಡತ ಅಂಚೆ ಒಂದಕ್ಕೆ ಪೋಲಿ ನಡ್ತೊಂದು ಪುಲ ಪೋಲಿ ಪೊರ್ಲು ಜಾಗೆ ಒಂದು ನನರ ತೆಕ್ಕುಗ ನನೊಂಜಿ ವಿಡಿಯೋಡು ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನಿ ಹಿಡ್ದು ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಪೋದು ಬರ್ಪೆ ಸೊಲ್ಮೆಲು